ಹಾಯ್ ಮಾತಿಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಿಗ್ಲ ಸ್ವಾಗತ. ಶುಕ್ರವಾರದ ದಿನಚರಿ ಗೊತ್ತುಂಡು. ಕಾಂಡೆ ಬೇಗ ಲಕ್ವ, ಮಾಮೂಲಿ ಟೈಮ್ ಹಿಡ್ದು ಕಾಂಡೆ ಬೇಗ ಲಕ್ವ, ಬೇಗ ಲಕ್ಕದು ಅರ್ಥದ್ದು ಒರೆಸೋದು ಇತ್ತೆ. ಹಸ್ಬೆಂಡ್ ದೇವೆರ್ನ ಪೂರ ದೀಪ ಏನು ಪೂರ ದಿಕ್ವೇರು ದಿಕ್ಕದು ದೀಪ ದೇವೊಂದುಲ್ಲೇರು. ಎಂಕುಲಂಚೆನೆ ಶುಕ್ರವಾರದಾನಿ ದಾದ ಬೇಲೆ ಇತ್ತುಂಡಲ ಫಸ್ಟ್ ನಮ್ಮ ಪ್ರಿಫರೆನ್ಸ್ ದೇವೆರೆಗ್ ಪಂಡ ಏಪಲ ಕೊರ್ಪ ಆನಿ ಒಂಥರ ವಿಶೇಷ. ದಾಯೆ ಪಂಡ ಶುಕ್ರವಾರ ಲಕ್ಷ್ಮೀ ದೇವಿ ಬರ್ಪೇರಂದು. ಸೊ ಅಂಚಾದ್ ಆನಿ ಒಂಜಿ ಎಂಕುಲು ಒಂಜಿ ವಿಶೇಷವಾದ ಮಾತೆರ್ಲ ಒಟ್ಟಿಗೆ ಉಂತುದು ಎಂಕುಲು ದೇವೆರೆನ್ ಪ್ರಾರ್ಥಿಸಾವ. ಅಂಚೆನೆ ಶುಕ್ರವಾರದ ದಿನ ಯಾನ್ಲ ಹಸ್ಬೆಂಡ್ನ ಕಾರ್ ಪತ್ವೆ ಬೊಕ್ಕ ಬಾಲೆಲ್ಲ ಎಂಕ್ಲ ರಡ್ಡ್ ಜನತ ಕಾರ್ ಪತ್ವೆ. ಉಂದು ಆಯ್ಗೆ ಏಪಲ ಶುಕ್ರವಾರ ಎಂಕುಲು ಪಂತಿನ ಒಂಜಿ ಎಡ್ಡೆ ವಿಷಯ. ಹಾಯ್, ಗುಡ್ ಮಾರ್ನಿಂಗ್. ಕಾಂಡೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇನಿ ಶುಕ್ರವಾರ, ಅಂಚಾದ ದೀಪ ಪೂರ ದೀದ್ ಫಸ್ಟಿಗೆ ಕ್ಲೀನ್ ಮಲ್ತಂಡು, ನೆಲ ಪೂರ ಒರೆಸಿದ, ದೀಪ ಪೂರ ದೀದ್ ಇತ್ತೆ ಚಾ ದೀತೆ ಹಸ್ಬೆಂಡಿಗೆ. ಹೋಗುತ್ತುಂಡೆ ಅರೆ ಕಷಾಯ ಜೀರಿಗೆದ ಏಪಲ ಅಂಚೆನೆ. ಬೊಕ್ಕ ಯಾನಿನಿ ಭಾರಿ ದೊಡ್ಡದ ರೆಸಿಪಿ ಮಲ್ದೆ, ಉಪ್ಪಿಟ್ಟು. ಸುಲಭ ಒಂಜಿ ರೆಸಿಪಿ ಉಪ್ಪಿಟ್ಟು ತುಲೆ. ಆ್ಯಕ್ಚುಲಿ ಇಂದು ಏನ ಮಗಕ್ಕೆ ಮಂಜಲ್ ಅವಡು, ಯಾನ್ ಮಂಜಲ್ ಪಾಡ್ದಿಜಿ. ಇನಿ ವೈಟೇ ಮಲ್ತೀನಿ ಯಾನ್. ಕೋಡೆದ ವೈಟ್ ರೈಸ್ ಇತ್ತನ್ನು ನುಪ್ಪು, ಐಕೆ ಒಗ್ಗರಣೆ ಕೊರ್ನಿ. ಈಸಿ ಡಾಪಿನ ರೆಸಿಪಿ ಉಪ್ಪಿಟ್ಟು. ಇಜಿಂಡ ಕಾಂಡೆ ಏಪಲ ವೈಟ್ ರೈಸ್ ಬೇಯರ ದಿಯೋಡು. ದುಂಬೆ ನಮ್ಮ ಮಲ್ತೊಂತೇರು ನುಚ್ಚಿ. ನುಚ್ಚಿ ಬಣ್ಣಾಗ ಎಂಕ್ಲೆಗ್ ಸುಮಾರು ನೆನಪಾಪುಂಡು. ದಾದ ಪಂಡ ಎಂಕ್ಲೆ ನುಚ್ಚಿಗೋಸ್ಕರ ಬೆಜಕರೆ ಬೆಜಕರೆ ಕನಾರ ಇತ್ತಂಡು. ನಿಕ್ಲೆ ನೊಚ್ಚಿ ಬೋಡ ಬೆಜಕರೆ ಕನ್ಲೆ ಶಾಲೆಡ್ದು ಬತ್ತಿಲಕನೆ ಬೆಜಕರೆ ಕನ್ ಕಂತುಂಡ ನೊಚ್ಚಿ ಯಾನಿ. ಇಜಿನ ನೊಚ್ಚಿ ಇಜ್ಜಿ. ನೊಚ್ಚಿ ಪಂಡ ಇಂಚೆನೆ ಉಪ್ಪಿಟ್ಟದಲ್ಲ, ಇತ್ತೆ ಉಪ್ಪಿಟ್ಟು ಆತುಂಡು, ದುಂಬು ನೊಚ್ಚಿ ಇತ್ತುಂಡ. ಓಕೆ, ಚಾಪರ್ಕ ಮೇರೆಗೆ ಕಷಾಯ ಕೊಡ್ದು ಬೊಕ್ಕ ಎಂಗ್ಲ ಚಾ ದೀಪೊಡು. ಉಪ್ಪಿಟ್ಟು ಪಾರ್ದ್ ಕೊರ್ಕ. ಟೈಮ್ ಆಂಡ್, ಟೈಮ್ ಆಯಿನ. ಶುಕ್ರವಾರ ಟೈಮ್ ಆಯಿನನೆ ಗೊತ್ತಾಪುಜಿ. ಗಂಟೆ ಹತ್ತನ ಕಾಲ್ ಕಮ್ಮಿ ಎನ್ಮ. ಮೀಟ್ ಹನ್ನ ಒಂಚೂರು ನೋಟ್ಸ್ ಪೆಂಡಿಂಗ್ ಇತ್ತದ, ಕಂಪ್ಲೀಟ್ ಮಲ್ಪರೆ ಇತ್ತೆ. ಇನ್ನು ಇನಿ ಆಪುಜಿ ನನ. ಮಾತೆರ್ಲ ಪನ್ಪೆರ್ ನಿಕ್ಲ್ನ ಬಾಂಡಿಂಗ್ ಎಡ್ಡೆಂಡು, ಮಸ್ತ್ ಖುಷಿ ಇಪ್ಪುವರ್ ಪಂದ್. ಆ ಕಾರಣ ಎಂಕುಲೆ. ದಾಯೆ ಪಂಡ ಎಂಕ್ ಇನಿ ಮುಟ್ಟ ಗಹನ ಎದುರು ಎಂಕ್ ಇನಿ ಮುಟ್ಟ ಎನ್ನ ಹಸ್ಬೆಂಡ್ ನೆರ್ತಿಜೆರ್. ಅವೇ ಯಾನ್ಲ ಅಂಚೆನೆ ಬಾಲೆದ ಎದುರು ಎಂಕ್ಲು ಇನಿ ಮುಟ್ಟ ಗಲಾಟೆ ಮಲ್ದಿಜ. ಸೊ ಅವು ಜೋಕುಲು ಕಲ್ಪುವ. ಅಂಚಾದ್ ಜೋಕುಲು ಮಲ್ಲಾಯಿ ಬೊಕ್ಕ ನಮಡ ಎಡ್ಡೆ ರೀತಿ ಬಿಹೇವ್ ಮಲ್ಪೊಡಾಂಡ ನಮ ಅಕ್ಲೆನ ಎದುರು ಗಲಾಟೆ ಮಲ್ಪೆರೆ ಬಲ್ಲಿ. ಗಹನ್ ಅಂಚೆನೆ ಎಂಕ್ಲೆ ಮಸ್ತ್ ರೆಸ್ಪೆಕ್ಟ್ ಕೊರ್ಪೆ. ಹಾಯ್ ಮಾತುಗಳು ನಮಸ್ಕಾರ. ಗಹನನ್ ಶಾಲೆ ಬುಡ್ದು ರಪ್ಪ ರಪ್ಪ ಮೀದಿತ್ತೆ ಅನ್ಪಿದಾಡ್ದೆ. ಮುರಣಿ ಮೆಹಂದಿ ಅಂಡತೆ, ಸೊ ಅಕ್ಲ ಮದಿಮೆ ಅಂಚದೆ ಅನ್ಪಿದಾಡ್ದೆ. ಅಂದು ಬ್ಲೌಸ್ ಏನು ಒಡೆ ಪಂಡ್ಲ ಉಂದೇ ಪಾಡ್ನು. ದಾಯೆ ಗೊತ್ತುಂಡೆ, ಒಂಜೆತ್ತ ಬ್ಲೌಸ್ ಲಾಪುಜಿ ಎಂಕ್. ಒಂಜಿ ಬ್ಲೌಸ್ ಗಿಚ್ಚಾರೆ ಪೋದು ಬ್ಲೌಸೇ ಪರಿಂಡು. ಅಂಚ ಒಂದು ಬ್ಲೌಸ್ ಪಾಡಿ ಒಪ್ಪಾಡಂದು. ಓಕೆ, ಯಾನ್ ನಾನು ರೆಡಿ ಮಲ್ತೀನಿ. ಹೇಮಕ್ಕ ಸಾರಿ ಪೂರ ಆರ್ ತುತ್ತಾಯಿರೆ, ಹೇರ್ ಸ್ಟೈಲ್ ಆರೆ ಕಟ್ಟಿನಿ ಎಂಕ್. ಬೊಕ್ಕ ಉಂದುಲಾರೆ ಪಾಡ್ನಿ. ಬೊಕ್ಕ ಯಾನ್ ಬ್ರೇಸ್ಲೆಟ್ ಕಂಡ್ರೆ ನೆನಪೇ ಇಜ್ಜಿ. ಸೊ ಅರ್ನ ಗೆತೊಂಡೆ ಯಾನ್ ಬ್ರೇಸ್ಲೆಟ್. ಪಂಡ ಯಾನ್ ಬೊಕ್ಕೊಂಜಿ ಹಿಡ್ದಿದ್ದಿತ್ತೆ, ಅಂಚ ಅದು ಐತ ನೆನಪೇ ಇಜ್ಜಿ. ಅಂಚ ಯಾನ್ ಬಿದಾಡ್ದೆ. ಅತ್ತಿಗೆ ನಕಲು ಬರ್ಪೇರಿತ್ತೆ, ಚಿಕ್ಕಮ್ಮಲ ಅತ್ತಿಗೆಲ್ಲ. ಹಾಂ. ಕೆಲವು ಜನ ಜಾಸ್ತಿ ಒಂಚೂರು ಊರುಂಡು ಒಂಚೂರು ಪೂರೆಲ್ಲ ಪಾಡು ಬೇರೆ ಬೇತೆ ಬೇತೆ. ಯಾನ್ ಇನಿ ಮೋನೆಗ್ ಬಿ ಬಿ ಕ್ರೀಮ್ ಪಾಡ್ದೆ. ಏಪಲ ಪಾಡುಜಿ ಹೇಮ ಕಡಿತ್ತಂಡು ಎನ್ನ ಕ್ರೀಮ್ ಕಂಡ್ರೆ ನೆರ ಮರ್ತು ಪೋಂಡು. ಸೊ ಅಂಚಾದ್ B B cream ಪಾಡ್ದೆ. ಅಂಚಾದ್ ಒಂಥರ ವೈಟ್ ದೆತ್ತು ತೋಜುಂಡು. ಎಂಕ್ ಅಲ್ಪ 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 ದಾಲ ತೋಜರೆ ಬಲ್ಲಿ. ಸೊ ಅಂಚಾದ್ ದಾಲ ಇಜ್ಜಿ ಮಂಡೇರು ಅಂಚ ಅಂಚ ದಾಲ ಇಜ್ಜಾತ ಎಂಕ್ಲ ಹೇಮಕ್ಕ ತುಲ್ಲೆ ಜೈದೀನಿ. ಓಕೆ, ಯಾನ್ ಮದ್ಮೆ ಪೂದು ಏನಾಂಡ್ ಪೂರ ಶೇರ್ ಮಲ್ಪುವೆ. ಓಕೆ, ಅಣ್ಣನ ರಿಕ್ಷಡ್ ಪೋಂದುಲ್ಲ. ಅತ್ತಿಗೆಲ್ಲ ಉಲ್ಲೇರು, ಮಿಂಟುಲು ಒಲ್ಲೆ. ನಮ್ಮ ಚಿಕ್ಕಮ್ಮ ಬೊಕ್ಕ ಆರ್ನ ಹಸ್ಬೆಂಡ್ ಬೈಕ್ ಬತ್ತೇರು. ಅಂಚಾದ್ first welcome drink ಪಾಡ್ದು ನಮ್ಮ ಸೀದಾ ಹಾಲಿಗೆ ಪೋಯ. ಇನಿಲ ಮದ್ಮೆದ ಫಂಕ್ಷನ್ ಎಮ್ ಸಿ ಇತ್ತಂಡು. ಮುರಣಿ ಮೆಹಂದಿಗೆ ಮಲ್ದೆ ಇರುತ್ತೆ ಅರ್ನನೆ ಎಮ್ ಸಿ ಇತ್ತಂಡು. ಸೊ ಬತ್ತಿನ ಗೆಸ್ಟನ್ ಪೂರ ಗೊಬ್ಬ ಒಂದಿತ್ತೇರು. ಓಕೆ, ಅಂಚ ಬೊಕ್ಕ ನೆಕ್ಸ್ಟ್ ಮೈತನ ಮೈತನನ ಬಡಿದಿಲ್ಲ ಬತ್ತೀರು. ನಮ್ಮ ಫಸ್ಟ್ ಮದಿಮಲ್ ಮದ್ಮೆ ಮದ್ಮೆ ಬಾರೆ ಮಸ್ತ್ ಟೈಮ್ ಇತ್ತು. ಸೊ ಅಂಚದ ಫಸ್ಟ್ ನಮ್ಮ ಒಣಸ್ ಮಲ್ಪರೆ ಪೋಯ. ಅಲ್ಪರ್ದು ಬೊಕ್ಕ ನಮ್ಮ ವಿಶ್ ಮಲ್ತದು ಸೀದಾ ನಮ್ಮ ಇಲ್ಲ ಬತ್ತ. ಓಕೆ, ಗಂಟೆ ಆತನು ಏತ್ ಗೊತ್ತನೆ? 3:40. ಹಾಂ, 4 ಗಂಟೆ ಗಹನ್ ಬರ್ಪೆ. ಯಾನ್ ಮದ್ಮೆದಲ್ತರ್ದು ಹೇಮಕನಂಗಡಿ ಪೂಜಿ ಅಲ್ಪ ಬ್ಯಾಗ್ ಪೂರ ಬ್ಯಾಗ್ ಪೂರ ಅಲ್ತಿರ್ದು ಪತೊಂದು ಬ್ಯಾಗ್ ಇತ್ತನ್ನು ಕೊಂದಿತ್ತೀನಿ ನಾನು. ಪಂಡ ಯಾನ್ ಪಿದಡ್ನೆ ಉಲ್ಯತೆ ಅಲ್ಪರ್ದು ಸೀದಾ ಯಾನ್ ಇಲ್ಲಗೆ ಬತ್ತೀನಿ. ಪಂಡ ಎಂಕ್ ಅವೇ ಒಣಸಾಯಿ ಬೊಕ್ಕ ಎಂಕ್ ಕುಲ್ಲರ್ಲ ಆಪುಜಿ. ಬೊಕ್ಕ ಯಾನ್ ಸಾರಿಲ್ಲ ತುತಿನತೆ. ಅಂಚಾದ್ ಫುಲ್ಲು ಸುಸ್ತಾತನ. ಸೊ ಅಂಚ ಇಲ್ಲ ಬತ್ತೀನಿ. ಇತ್ತೆ ನನ್ನ ನುಪ್ಪಾವೊಡು, ಕಜಿಪಾವೊಡು, ಪೂರ ಆವೊಡು. ದಾಲ ಇಜ್ಜಿ, ಉಪ್ಪುಲ ಇಜ್ಜಿ, ಕಜಿಪುಲ ಇಜ್ಜಿ. ಕಜಿಪುಗೆ ಏನು ಬಸಳೆ ಬಸಳೆ ಉಂಡು. ಸೊ ಕುಡು ಮಲ್ಪೊಡು, ಬಸಳೆ ಕುಡು. ಗಹನ್ ಇತ್ತೆ ಬರ್ರೆ ಆಂಡ್. ಗಹನಗ್ ತಿಂಡಿಲೆಚ್ಚಿ. ಗಹನಗ್ ತಿಂಡಿ ಪತ್ತೊಂದು ಹಸ್ಬೆಂಡ್ ಇಲ್ಲ ಬರ್ಪೆ ಬಂಡೇರು. ಓಕೆ, ಇತ್ತೆ ಕಸಾಯ ದಿಯೋಳು. ಓಕೆ, ಕಸಾಯ ದಿಯಾನ. ಹಸ್ಬೆಂಡ್ ಡ್ಯಾನ್ ಎಟ್ಟಿ ಗಂಟೆ ಬಂಡೆ. ಬಸಳೆ ಎಟ್ಟಿ ಲಾಯ್ಕ್ ಆಪುಡತ್ತೆ. ಬಸಳೆ ಎಲ್ಲ ಇಟ್ಟಿಲ ಕಾಂಬಿನೇಷನ್ ಲಾಯ್ಕ್ ಆಪುಂಡು. ಎಂಕ್ ಇಲ್ಲ ಅಮ್ಮ ಮಲ್ತೊಂದಿತ್ತೇರು. ಎಂಕ್ ಮುಲ್ತ ಪಚ್ಚೆಕ್ಕಲ್ಲು ಮುಲ್ ತೋಜೊಂದಿಜ್ಜಿ. ಅಂಚಾದ್ ಯಾನ್ ತೂಯಿನಿ. ಬಸಳೆ ಎಲ್ಲ ಎಟ್ಟಿಲ ಕಜಿಪು ಶೋಕ್ ಆಪುಂಡು. ಬಟ್ ಇತ್ತೆ ಹಸ್ಬೆಂಡ್ ಡಕ್ಕೇನುಂಡು ಬಸಳೆಗ್ ಎಟ್ಟಿ ಪಾಡೋಡ ಅಂದ್. ದಾಯೆ ಪಂಡ ಅಕ್ಲೆಗ್ ತರಕಾರಿದೊಟ್ಟಿಗೆ ನಾನ್ ವೆಜ್ ಒಟ್ಟಿಗೆ ಮಿಕ್ಸ್ ಮಲ್ತ ಎಡ್ಡೆ ಆಪುಜಿ. ತೂಡು, ಇತ್ತೆ ಕಸೆ ದಿಯರೆ ಬಂಡೇರು. ಯಾನ್ ಬರ್ಪೆ ಬಂದು. ಸೊ ಇಂಚದ ಕಸೆ ದಿಯೊಂದುಲ್ಲೆ. ಪೇರು ಗೊತ್ತುಜಿ ಪುಡಾದನ ಇಜ್ಜಂದು. ಎಂಕ್ಲು ಇತ್ತೆ ಪೆತ್ತದ ಪೇರು ಕಣಪಿನತೆ. ಕಾಂಡೆ ಚಾ ಮಲ್ತೆ, ಪೂರ ಪುಡಾಂಡ್. ಐದೊಕ್ಕ ಒರಾಂಡ್ ಗುಚ್ಚಿ ಮಲ್ಪುನ ಚಾ ಅಂದ್. ಒರ ಚಾತುಡಿ ಸಕ್ಕರೆ ಪೂರ ಪಾಡ್ದು ಗುಚ್ಚಿ ಐದೊಕ್ಕ ಕುಡರ ಚಾ ಮಲ್ತೆ. ಪಂಡ ಎಂಕ್ ಕಾಂಡದ ಚಾ ಪಡ್ಚಿಂದ ಜೋರು ತರಿಬೇನೆ ಆಪಿನಿ. ಸೊ ಅಂಚಾದ್ ಯಾನ್ ಚಾ ಮಲ್ತೆ. ಇತ್ತಲ ಪೇರು ಪಾಡಿ ಅಂದಿತ್ತೆ ಗುತ್ತುಜಿ. ಕಸಾಯಗ್ ಜೀರಿಗೆ ಪಾಡಿ ಅತೆ. ಅಂಚಾದ್ ಪೋಡ್ಗೆ ಆಪುಂಡು ಪುಡಾಂಡ ಮಿನಿ ಜೀರಿಗೆ ವೇಸ್ಟ್ ಆಪುಂಡು ಪಂದ್. ಡ್ರೈ ಬೋಡ ಅಂದ್. ಮುರಣಿ ತೆಡ್ಲು ಬರ್ಕೊಂಡು ಫ್ರಿಜ್ಜಿನ ಬಂದ್ ಮಲ್ದೀನಿ. ಇನ್ನ ಏನ್ ದೂರ ಹೋಗ್ತೀನಿ? ಸೋಕ್ ತೋಜೊಂದಿಜ್ಜ ನಾನು? ಏ ಮಂಗಳ ಕಲ್ಪುರ್ಚಿ. Very good ಬಕ್ಕು. Complete ಮಲ್ದಿಜಿ. ಓ ಹಾಂ ಹಾಂ, ಕಂಪ್ಲೀಟ್ ಮಲ್ಜಾನ. ಅವು ಪಕ್ಕ ರೇಸ್ ಮಾಡ್ತೀನಿ ಮಾರೆ. ಅವು ಬರೇ ಇತ್ತಿಜಿ ಕಾಲಿ ಪಕ್ಕ ನುಂಗ್ ಮಾಡ್ತೀನಿ ರೇಸ್. ಅಂತ ಅಂದು ರೇಸ್ ಮಲ್ತೀನಿ, ಇರೇಸ್ ಮಲ್ತೀನಿ. ರೇಸ್. ಇರೇಸ್. ಈರು ಉಂದೇನು ಪತ್ತ ಎಟ್ಟಿ ಉಂಡು. ಎಟ್ಟಿಜ್ಜಲ್. ಉಂಡು. ಒಲ್ತು? ಕೋಡಿತ್ತು ನಾತ್. ಓಡತ್ತು ನೀನು ಇಪ್ಪುನ. ಅಬ್ಬಿ, ಯಾನೊಂಜಿ ಬಾರಿ ಆಸೆ ಬಸ್ಸಲ್ಲೆಲ್ಲ ಇಟ್ಟಿಲ್ಲ ಮಲ್ಪುಡು ಒಂದು ಲೆಕ್ಕ ಪಾಡ್ದೀನಿ. ಇಂಕೆ ಸತ್ಯ ಅನ್ಪ, ಇಂಕೆ ಎಟ್ಟಿ ತೂವರೆ ನೀನು. ಆ, ಅದು ಹಿಂಗ್ ಗೊತ್ತಾಂಡು, ಹೆಂಗ್ ಗೊತ್ತಾಂಡು? ಹಾ, ಈ ಪಪ್ಸ್ ಬಂದಿದೆ ಇಲ್ಲಿ ಪಪ್ಸ್. ಹಾ, ರಡ್ಡಾತ, ಒಂಜಿ ಆಯ್ತಾ? ಏ, ಮೂಜಿಗಂತಾರ. ಹಾ, ಹೆಂಗ್ ಬುರ್ಚಿ? ಆಹಾ, ಹೆಂಗ್ ಬುರ್ಚಿ? ಸಮ ತಿಂತಾನ. ಓಲಿ ಸಮ ತಿಂತೀನಿ. ವೆಜ್ ಆತ, ವೆಜ್ ಓನ್ಲಿ. ವೆಜ್ ಇಷ್ಟ ಆತ ನಿಕ್? ಮುರಂಡ ವೆಜ್ ಬಂಡ ಒಬ್ಬ ಭಯಂಕರ ಮಾರೆ, ಎಲ್ಲ ಫೇವ್ರೆಟ್ ಮಾತೆಲ್ಲ ಬಂತೀನಿ. ಈರು ವೆಜ್ಜನ್ ಪುಗರ್ ಜರ ಮಾರೆ, ಆತು ಆತು. ಈರು ವೆಜ್ಜನ್ ಪುಗರ್ಡಂಡ ಮಸ್ತ್ ಲಾಯ್ಕ್ ಆದಿಪ್ಪೋಡು ರಿಯಲಿ. ಮುರಣಿ ಕನಕ, ಅಯ್ಯ ಕನಕ, ಮುರಣಿ ಮುರಣಿ. ಏನೊಂಜಿ ಮದ್ಮೆ ಪೋದಿತ್ತೆ, ಇಂಚಿನ ಒಣಸು ಮಾರ, ಟಾಪ್ ಟಾಪ್ ಒಣಸು. ಮಾತೆಲ್ಲ ಬಂದು ನೀರು ವೆಜ್ಜಿನ ಪುಗರು ಜರು, ಈರು ಪುಗರುಡಂಡ ಅತ್ತೆ ಲಾಯ್ಕ್ ಇಪ್ಪೋಡು ಒಂದು ಪಂಡ. ಎಂಕ್ ನಾನ್ ವೆಜ್ ಇಷ್ಟ ಅತ್ತೆ, ಸೊ ಯಾನ್ ವೆಜ್ ಏತ್ ಲಾಯ್ಕ್ ಮಲ್ತಿರ್ದಲ್ಲ, ಯಾನ್ ಪುಗರುಜಿ. ಆಡ ಮುರನಿದ ಒಣಸುಂಡತೆ, ಮದ್ಮೆದ ಒಣಸು ಭಾರಿ ಶೋಕಿತ್ತು ಅಂಚ. ಕಸೆ ರೆಡಿ ಆಂಡ್. ಏನಂಬೆ, ಏನಂಬೆ, ಏನಂಬೆ? ಹಾ, ಸಿ ಡಬ್ಲ್ಯೂ ಬೊಕ್ಕ ಕನೌಲಿ ನೀಕು ಕುಚ್ಚಿದ ಪರವಾರುಂಡದ ಹೇಳಿ. ಇತ್ತ ಬರೇರುಂಡ ಸಿ ಡಬ್ಲ್ಯೂಡು ಬೆಲ್ಟ್ ಬತ್ತ ಮರ್ಪೆತ್ತೇನೆ. ಇತ್ತ ಬರೇರು ಇಜ್ಜದ ಸಿ ಡಬ್ಲ್ಯೂಡು ಇಜ್ಜತ. ಹಾಂ, ಬಯ್ಯ ದೆತ್ತೋನಲ್ಲಿ ಪೋ, ಕೈ ಕರ್ದಕ್ಕೆ ಪೋ, ಹಂಗೆ ಸೈಡ್ ಪೋ. ಓಕೆ, ಎನ್ನ ಬಸಳೆ ಗಹನ. ಓಕೆ, ಎನ್ನ ಬಸಳೆದ ಕಜ್ಜಿ ಪುಣತೆ ರೆಡಿ ಆಂಡ್. ಇನಿ ಬಸಳೆಲ್ಲ ಕುಡಲ ಮಲ್ತೀನಿ. ನೆತ್ತ ಸ್ಪೆಷಲ್ ಎಂಜ ಯಾನ್ ಪನ್ಪೆ. ಈ ಕಜ್ಜಿಪುದ ಸ್ಪೆಷಲ್ ಎಂಜ ಗೊತ್ತುಂಡೆ? ಎನ್ನ ಅಕ್ಕ ಪಂದಿತ್ತುಲು, ಏಪಲ ನಮ್ಮ ಕುಡುಲ ಬಸಳೆ ಎಲ್ಲ ಬಿಯರ್ ಬೇರ್ ದೀಪಿನತೆ, ಬಿಯರ್ ದೀದ್ ನಮ್ಮ ಅರೆಪ್ ಕೊಟ್ನತೆ. ಅಕ್ಕ ಬಂದಿತ್ತಲು, ಕುಡುನು ಪೊತ್ತುದು ಬೊಕ್ಕ ಬೇಯರ್ದಿಲ್ಲ ಪಂಡೋಲು. ಸೊ ಅಂಚೆನೆ ಕುಡುನು ಪೊತ್ತುದು ಬೇಯರ್ದೀನಿ. ಲಾಯ್ಕ್ ಆತಂಡು. ನಾರ್ಮಲ್ ಯಾನ್ ಮಲ್ತಿರ ಕನೆ ಆತಂಡು, ದಾಲ ಡಿಫ್ರೆಂಟ್ ದಾಲ ಇಜ್ಜಿ. ಬಟ್ ಕುಡುತ ಸ್ಮೆಲ್ ಉಂಡತೆ, ಅವು ಲಾಯ್ಕ್ ಬರೋದುಂಡು. ಅದೇ ಕುಡುನು ಫ್ರೈ ಮಾಡ್ತೀನಿ. ಐದೊಕ್ಕ ಬಸಳೆ, ಕುಡು, ಬೊಕ್ಕ ಟೊಮೆಟೊ, ಕಾಯಿ, ನೀರು, ಸಾರಿ, ಕಾಯಿ ಮುಂಚಿಗೆ ಟೊಮೆಟೊ, ನೀರುಳ್ಳಿನೂ ಒಟ್ಟಿಗೆ ಬೇಯರ್ದೀನಿ. ಅಂಚ ಕುಡುತ ಸ್ಮೆಲ್ ಒಂಜಿ ಹಾಕೊಂದುಂಡು. ಓಕೆ, ತೆಗಹನಗ್ ಮರ್ದು ಕೊರಂಡು ದೇವಂಡ ಕಾರು ಇಡೀ ಕಿರ್ಮುನ ಏನ ರಡ್ಡು ಕಾರ್ಲ. ಕೋಡೆ ಒಂಜಿ ಕಾರ್ ಇತ್ತ, ನೀನು ರಡ್ಡು ಕಾರ್ಲ ಕಿರ್ಮುನ್ಗೆ. ಒಂಥರ ಎಲ್ಲಿ ಪೊಡಿ ಪೊಡಿ ಗಜ್ಜಿ ಬಿಡ್ತುಂಡು. ದಾದ ಪಂಡ ಮೊನ್ನೆ ಬರ್ಸ ಬತ್ತನ ಅತ್ತೆ, ಕೆಸರಡೆ ಪೂಪಿನಿ, ಅಂಚ ಗಜ್ಜಿ ಬಿಡ್ತುಂಡು. ಅಂಚ ಇತ್ತೆ ಮರ್ದು ಪೋಡು ಬೆಂದ್ರಲ ದೀತೇನೆ. ಇನಿ ಗ್ಯಾಸ್ ದೀನಿ ಬೆಂದರು ದೇವಂಡ ನುಪ್ಪು ಬೇಯ್ಜಿ ನಾನಲ್ಲ. ಬೊಕ್ಕೊಂಜಿ ಸೂಪ್ ಹೊತ್ತಾರೆ ದಿಕ್ಕೆಲ್ಗ್ ಫುಲ್ಲು ಬೊನ್ನಿ ಉಂಡು. ಅಂಚದ ಮುಟ್ರೆ ಪೋಯ್ಜಿ, ಗ್ಯಾಸ್ಡೆ ದೀನಿ. ಯಾನ್ ಆಲ್ರೆಡಿ ಮೀತೆ ಮದ್ಮೆ ಪೋನಾಗ ಕೋಡೆದ ನಿಟ್ಟು ಎಂಕ ನಿಜವಾದ ಇಮೋಷನಲ್ ಉಂಡತೆ. ಎಂಕ ಕಣ್ಣೀರ್ ನಿಂಗೆ ಕಂಟ್ರೋಲ್ ಮಲ್ಪೆರೆ ಆಯ್ತು, ಬುಡ್ಪರ್ನೆ ಬಲ್ಲಿನಿ ನಾನು ಇನ್ನೂನು. ಬಟ್ ಎಂಕ ಕಂಟ್ರೋಲ್ ಮಲ್ಪೆರೆ ಆಯ್ತು. ಒಂಜಿ ಇಲ್ಲಂದು ವನ್ನಾಗ ಎಂಕ ಅವು ಮಸ್ತ್ ಇಮೋಷನಲ್, ಮಸ್ತ್ ಯಾನ್ ಫೀಲ್ ಮಲ್ಪೆ. ಪಂಡ ಮೇರು ಇತ್ತೆ ಬುಡ್ಚಿ ಕಟ್ಟುನ ಪಂಡಲ ಎಂಕ್ ಏರುಂಡೆ. ಅಂಚಾದ್ ಫುಲ್ ಇಮೋಷನಲ್ ಆಯಾನ್. ಅಂಚ ಮಾತೆರ್ಲ ಪ್ರೀತಿ ರೆಡ್ಡೆಡ್ ಕಮೆಂಟ್ ಮಲ್ದರ್, ನಿಕ್ಲ ಆಶೀರ್ವಾದಡ್ ಎಂಕ್ ಆಯ್ನಾತ್ ಬೇಗ ಇಲ್ಲಾಡ್. ಸುಮಾರು ಜನ ಪಾಪ, ಎಂಕ್ ಮನಸ್ಸು ಮಸ್ತ್ ಖುಷಿ ಆಂಡ್ ಕೋಡೆದ ಒಂಜಿ ವ್ಲಾಗ್ಡ್. Thank you so much ಮಾತೆರೆಗ್ಲ. ಇಂಚೆನೆ ಸಪೋರ್ಟ್ ಮಲ್ಪುಲೆ. ಓಕೆ, ಇಂಥ ವ್ಲಾಗ್ ನಾನು ಏನು ಮಲ್ತೊಂದುಲ್ಲೆ. ನಮಸ್ತೆ.